ಕೈಕ್ದಾನೆ ಕೇರಿ ಹಾಕದಂಡ ನಮಸ್ಕಾರ ದನಿಕುಲ್ನಾಗ್ಲಿಗೆ ಎಂಕ್ಲೆಗಿನಿ ಬೇಲೆ ಎತ್ತನ ಓಲು ಪಂಡಾಲೆ ಸಂಪ್ಯದ ಕೈತಾಲೆ ನೇರಳೆ ಕಟ್ಟೆ ಬಂದ ಪ್ಲೇಸ್ ಅಂಚ ಸೀದಾಡೆಗೆ ಸೈಟ್ಗೆ ಎತ್ತದು ಒಂತೆ ಪಿಲ್ಲರ್ ಕಟ್ಟ್ಯಾರಂಡು ಅಂಡದು ವಚನನ್ನೇ ಸಿಮೆಂಟ್ ಪೂರ ಕಲತ್ತದು ರೆಡಿ ಮಂತದು ಬಪಂದತ್ತು ಕೊರಿಯರು ಕರಣ್ ನಗ್ಲೆ ಉಲಾಯ್ದ ಗೋಡೆ ಕಟ್ಟುನ ಬಂಡದು ಮಡ್ ಬ್ಲಾಕ್ಡ್ ಮೂಲೆ ಪೂರ ದೀಡೊಂದಿತ್ತೇರು ಅಂಚ ಅಗ್ಲು ಮೂಲೆ ದೀಡೊಂದಿಪ್ಪನಾಗ ಯಾನ್ ಕೆಂಪು ಕಲ್ಲಡು ಅಂತ ಕುಂದ ಕಟ್ಟ್ಯಾರೆತ್ತನಗ ಅಂಚ ಐಕ್ ಬೋಡಪ್ಪನ ಕಲ್ಲು ಪೂರ ದೀರ್ದು ಐನ ತೂಕ ಮಂತೊಂದಿತ್ತೆ ಅಂಚನೆ ಎಂಕ್ ಬೋಡಪ್ಪನ ತುಂಡು ಕಲ್ಲುನು ಪೂರ ವಚನನ್ನೇ ಪತ್ತೊಂದತ್ತದು ಕೊರೊಂದಿತ್ತೇರು ಪಿಲ್ಲರ್ ಪೂರ ಕಟ್ಟೊಂದಿಪ್ಪನಾಗ ಸಾಧಾರಣ ನಾಲೈನ್ ಆಜದನ್ನ ಪಿಲ್ಲರ್ ಇತ್ತಂಡು ಅಂಚ ಆತ್ ಪಿಲ್ಲರ್ ಕಟ್ಟದಾನಾಗ ಈ ಪೆಡು ಕರಣ್ ನಗ್ಲ ಮೂಲೆ ಪೂರ ದೀರ್ದು ನೂಲು ಪಾರ್ದು ಒಂತೆ ಬ್ಲಾಕ್ ಪೂರ ಕಟ್ಟದಾನಾಗ ಚಾಗ ಪೊರ್ತಾನಂಡದು ಸೀದಾ ಚಾಪರಿಯರ ಪೋಯ ಚಾ ಪೂರ ಪಾರ್ದ ಐನೆರ್ದು ಬೊಕ್ಕ ಧನುಷುಲ ಚಂದು ಅನ್ನೆಲ ಮಡ್ ಬ್ಲಾಕ್ ಪೂರ ಕೊಂಡೋದು ಕರಣ್ಗೆ ಕೊರೊಂದಿತ್ತೇರು ಅಂಚ ಕರಣ್ ಐನ್ ಕಟ್ಟೊಂದಿತ್ತೆ ಅಂಚ ಅಗ್ಲಲ್ಲ ಅವು ಬೇಲೆ ಮಂತೊಂದಿಪ್ಪನಾಗ ಯಾನ್ ನನೊಂಜಿ ಸೈಡ್ದ ಗೋಡೆ ಕಟ್ಟುನ ಪಂಡದು ನೂಲು ಪೂರ ಪಾರ್ದು ಅಲ್ಲಿ ಬೇಲೆ ಮನ್ಪೆರ ರೆಡಿ ಮಲ್ತೊಂಡೆ ಅಂಚ ನೂಲು ಪೂರ ಪಾರ್ದಾತ್ ಚಂದು ಅಣ್ಣನ ಲೆತ್ತೊಂಡೆ ಅಂಚ ಚಂದು ಅನ್ನೆ ಮಡ್ ಬ್ಲಾಕ್ ಪೂರ ಪಾತೊಂದತ್ತದು ಕೊರಿಯರ್ ಶುರು ಅಂತೀರು ಅಂಚ ಆರ್ಕೊಂಡದತ್ತು ಗೊರ್ಲೆಕನೆ ಯಾನ್ ಮಡ್ ಬ್ಲಾಕ್ ಪೂರ ಲಾಕ್ ಮಂತದು ಕಟ್ಟಿಯರ ಶುರು ಮಂತೆ ಸುಮಾರು ಜನ ಕಾಮೆಂಟ್ ಮಂತದು ಅಂಚನೆ ಪರ್ಸನಲ್ ಅದು ಮೆಸೇಜ್ ಮಂತದಲ ಕೇಂದಿತ್ತೇರು ಐಕ್ ಸಿಮೆಂಟ್ ಪಾಡ್ಯರ ಇಜ್ಜ ಅಂತ ಸಿಮೆಂಟ್ ಪಾಡ್ಯರ ಇಜ್ಜಿ ತಿರ್ತಗೆ ಮಾತ್ರ ಸಿಮೆಂಟ್ ಪಾಡ್ಯರಕ್ಕೆ ವಾಟರ್ ಲೆವೆಲ್ಗೆ ಬೋಡಾತ್ ಅಂಚ ಸಿಮೆಂಟ್ ಪೂರ ಪಾಡ್ದು ಐನ ಲೆವೆಲ್ ಮಂತದು ಕಟ್ಟನಾಗನೆ ಬಾರಿ ಭಂಗಾಪುನ ಬಾರಿ ಜಾಗ್ರತೆ ಎಲ್ಲ ಬೋಡಾಪುಂಡು ತಿರ್ತದ ಲೆವೆಲ್ ಕರೆಕ್ಟ್ ಐನಿರ್ದ ಬೊಕ್ಕ ಇಂಚ ಲಾಕ್ ಮಂತದು ಬ್ಲಾಕ್ ಕಟ್ಟಿಯರಕ್ಕೆ ಇಂಟರ್ ಲಾಕ್ ಮಡ್ ಬ್ಲಾಕ್ ಐನಿರ್ದಾರ ಅವು ಲಾಕ್ ಎಡ್ಡೆ ಗಟ್ಟಿ ಹಾಕೊಂಡು ಅಂಚ ಅಲೆಗ್ಗಂಡಲ ದಾಲ ಮೆದುಕು ಜಾವು ಐಡ್ದ ಬುಕ್ಕ ಮಿತ್ತಲ್ ಇಂಟಲ್ ಪಾರ್ದಾನಾಗ ಅವು ಬುಕ್ಕಲ ಸ್ಟ್ರೆಂತ್ ತಿಕ್ಕದು ಗೋಡೆಗೆ ಎಡ್ಡೆ ಬಲ ಬರ್ಪುಂಡು ಅಂಚ ಎಂಕ್ಲನ ಪಿದೈದ ಅಲ್ಲಿ ಗೋಡೆ ಕಟ್ಟೊಂದಿಪ್ಪನಾಗ ಈ ಪೆಡೆ ಕರಾನ್ ಉಲೈದ ಬ್ಲಾಕ್ ಪುರ ಕಟ್ಟದಾತ್ ಐಡ್ದ ಬುಕ್ಕ ಪಿದೈದ ಸೈಡ್ದ ಗೋಡೆನ್ ಕಟ್ನ ಪಂಡದು ಐಕ ಪುರ ನೂಲು ಪಾರ್ದು ರೆಡಿ ಮಂತೊಂದಿತ್ತೆ ಕರಾನ್ಲ ವಚನನ್ನೆಲ ಅಲ್ಲಿ ಬೇಲೆ ಮಂತೊಂದಿಪ್ಪನಾಗ ಯಾನ್ ಮೂಲು ಒಂಜಿ ಸೈಡ್ದ ಗೋಡೆ ಕಟ್ಟದು ಬುಕ್ಕೊಂಜಿ ಸೈಡ್ಗೆ ಕಟ್ನ ಪಂಡದು ಆ ಪುಡೆಕ್ ಪೋದು ಬ್ಲಾಕ್ ಪುರ ಕಟ್ಟೊಂದಿತ್ತೆ ಅಂಚ ಎಂಕ್ಲ ಅವು ಬೇಲೆ ಮಂತೊಂದಿಪ್ಪನಾಗ ಯಾನ್ ಕಟ್ಟದು ಬಾಕಿ ಐನ ಗೋಡೆಡು ಕೆಲವು ಪೀಸ್ ಪೂರ ಪಾಡ್ಯರ್ ಎತ್ತಂಡು ಅಂಚ ಐನ್ ಧನುಷ್ ಪೂರ ಪಾರ್ದು ಪೆಲ್ಲು ಮಂತದು ಫಿನಿಶ್ ಮಂತೊಂದಿತ್ತೆ ಅಂಚ ಐತ ಫಿನಿಶ್ ಆದ ಐನಿರ್ದ ಬೊಕ್ಕ ಯಾನ್ ಕಟ್ಟೊಂದಿತ್ತನ ಗೋಡೆಗೆ ಆಯ್ ಬ್ಲಾಕ್ ಪೂರ ಕೊಂಡದತ್ತದು ಆಯ್ ಒರಿಯೆ ಯಾನೆ ಕಟ್ಟು ಬೇಂದ ಬಂಡೆ ಬ್ಲಾಕ್ ಪೂರ ಪಾತೊಂದತ್ತದು ಅಂಚ ಆಯ್ ಕೊಂಡದತ್ತದು ಕಟ್ಟೊಂದಿಪ್ಪನಾಗ ಎಂಕ್ ಚಂದು ಅನ್ನಿ ಬ್ಲಾಕ್ ಪೂರ ಪಾತೊಂದತ್ತದು ಕೊರೊಂದಿತ್ತೇರು ಅಂಚ ಯಾನ್ ಆ ಸೈಡ್ ದೊಂಜಿ ಪೀಸ್ ಗೋಡೆನ್ ಕಟ್ನ ಪಂಡದು ಐಕ ಪೂರ ಬ್ಲಾಕ್ ತೀರ್ದು ಐನ್ ಲಾಕ್ ಮಂತದು ಐನ್ ಗೋಡೆನ್ ಕಟ್ಟೊಂದಿತ್ತೆ ಅಂಚನೆ ಎಂಕ್ಲ ಗೋಡೆ ಕಟ್ನಾಗ ಈ ಟೈಪುಡು ಲಾಕ್ ಕೊರೊಂದಿತ್ತ ತೂನ ಗೊತ್ತಾವು ನಿಗ್ಲೆಗ್ ಸರಿ ವಿಡಿಯೋನ ಅಬ್ಸರ್ವ್ ಮಂತಾರನ ಗೊತ್ತಾವು ಪಂಡ ತಿರ್ತದ ಸಾಲ ದೀಡ್ನಾಗ ಐತ ವಿರುದ್ಧವಾದ ಮಿತ್ತದ ಸಾಲ ದೀಡೊಂದು ಬರ್ತದ ಅಂಚ ಲಾಕ್ ಮಂತದು ಗೋಡೆನ ಕಟ್ಟೊಂದಿತ್ತ ಎಂಕ್ಲೆಗ್ ಬೇಲೆ ಮನ್ಪುನಾಗ ಕಲ್ಲುದ ಪುರ ಬಾರಿ ಮಲ್ಲ ಬಂಗ ಇಜ್ಜಂಡು ಪಂಡ ಕಲ್ಲು ಆತ ದಿನ ಇಜ್ಜಂಡು ಮೂಲು ದಾಯ್ತ ಪಂಡ ಬರ್ಸ ಬತ್ತದು ಕೆಸರು ಪುರ ಅದು ಕಾರ್ ತಾರ್ದು ಕಾರ್ ಪುರ ಲಗಡಿ ಪೋತಂಡು ಅತ್ತೆ ಮಾತೇರ್ನಲ ಎಂಕ್ಲಾಂದತ್ತು ಈ ಮರಿಯಲಡು ಕೆಸರ್ಡು ಪುರ ಬೇಲೆ ಮನ್ಪುನಾಗ್ಲ ಕಾರ್ ಪುರ ನಮ್ಮ ಒಂಜಿ ಭಾಷೆಡು ಎಂಚಿನ ಪಂಡ ಪುರಿ ತಿನ್ಪುನ ಅಂದು ಪನ್ಪ ಪಂಡ ಕಾರುದ ಬೆರೆಲ್ಲದ ಸೆರೆ ಪುರ ಪೊಯ್ಯೆ ಒರೆಸದು ಲಗಾಡಿ ಪೋದಿಪ್ಪುಂಡು ಪಂಡ ಕೆಸರಿಗೆ ಜೋಡು ಪಾಡ್ಲಿಕಲ್ಲ ಇಜ್ಜಿ ದಾಲ ಮನ್ಪೆರಾಗ ಆಪುಜಿ ಮಲ್ಲೆಜ್ಜಿ ಅವು ಪುರ ಇತ್ತನವೇ ಮರಿಯಲಡು ಪುರ ಬೇಲೆ ಮನ್ಪುನಾಗ ದಲ ಪೊಸತ್ತತ್ತು ಅಂಚನೆ ಎಂಕ್ಲ ಒಂಜಿ ಸೈಡ್ದ ಈತ್ ಬೇಲೆ ಆದನಾಗ ಪಂಡ ಎನ್ನ ಗೋಡೆ ಪುರ ಪಿನ್ಶಾಂಡ್ ಮಿತ್ತ ಒಂಜಿ ಸಾಲು ಬಾಕಿ ಇತ್ತಂಡು ಅಂಚ ಆತು ಬೇಲೆ ಆದು ಧನುಷ್ ನಾತು ಬೇಲೆ ಆದ ಕರಣ್ ನಗ್ಲ ಸೈಡ್ ಇಡ್ಲ ರಡ್ಡ್ ಪೀಸ್ ಗೋಡೆ ಫಿನಿಶ್ ಆಂಡ್ ಟಾಪ್ ಒಂಜಿ ಸಾಲು ಬಾಕಿ ಇತ್ತನು ಅಂಚ ಆತು ಬೇಲೆ ಆದನಗ ವನಸ್ಸಿಗೆ ಬರ್ತಾಂಡು ಅಂಚ ಸೀದಾ ವನಸ್ಸಿಗೆ ಪೋಯ ಒಂಜಿ ಜನ ಕಾಮೆಂಟ್ ಮಂತಿತ್ತಂಡು ನೀವು ಮಾಡಿ ಕೆಲಸ ನಾವು ಮಾಡುತ್ತೇವೆ ನಾವೇನು ವಿಡಿಯೋ ಮಾಡಿ ಹಾಕಲ್ಲ ಫೇಸ್ಬುಕ್ಗೆ ಎಲ್ಲ ಏನು ಇಂಟರ್ನ್ಯಾಷನಲ್ ಈ ಜನ ತಪ್ಪುದಾರು ಕೃಷ್ಣಾಡ್ ದೇವಾಡಿಗ ಪಂಡದು ಈ ಜನ ತಲ ತುಳು ಗೊತ್ತಿಜಂದ್ರ ಜನ ಈ ಜನ ಕಾಮೆಂಟ್ ಮನ್ಪೆರ ಚಾನ್ಸ್ ಇಜ್ಜಿ ನಿಗ್ಲು ಬೇಲೆ ಮನ್ಪುನ ವಿಡಿಯೋನು ಮಂತದು ನಿಗ್ಲೆಗೆ ದಾನೆ ಪಾಡ್ಯರಾಗ ಆಪುಜ ದಾನೆ ಕೈಕ್ ಕೇರಿ ಹಾಕದನ ಇಜ್ಜತ ಕರೆಕ್ಟ್ ಉಂಡತ ನಿಗ್ಲೆಗ್ಲ ವಿಡಿಯೋ ಮಂತ್ ಪಾಡೋಲಿಯತ ನಿಗ್ಲೆಗ್ಲ ಗೊತ್ತುಂಡು ಆತ ಸುಲಭ ಇಜ್ಜಿ ಬೇಲೆ ಮಂತೊಂದಿಪ್ಪನಾಗ ಎಡಿಟ್ ವಿಡಿಯೋ ದೆತ್ತದು ಐನ್ ಎಡಿಟ್ ಮನ್ಪೆರಾಗ ಸುಲಭ ಇಜ್ಜಿ ಪಂಡದು ಯಾನ್ ಮನ್ಪುನ ವಿಡಿಯೋನು ತುಯ್ಯರ ಸುಲಭ ತೋಜು ಕೆಲವು ದಕ್ಲೆಗೆ ಪಂಡ 7 ನಿಮಿಷ ಒರ್ಂಬ 8 ನಿಮಿಷ ಪುರ ತೋಜುಂಡು ಪಂಡ ಎಂಕೈನ್ ಎಡಿಟ್ ಮನ್ಪೊಡಂಡ ಒಂಜೊಂಜಿ ವಿಡಿಯೋಗ್ಲ ರಡ್ಡರೆ ಗಂಟೆ ಒರೊರ ಒಂಜರೆ ಗಂಟೆ ಬೋಡು ಬೇಲೆ ದಲ್ತು ಬತ್ತದು ಐನು ಕುಲೊಂದು ಎಡಿಟ್ ಮಂತದನಗ ಸೊಂಟ ಬೇನೆ ಹಾಪುಂಡು ಈರ್ನಂಚಿನಗ್ಲೆಗ್ ಕಾಮೆಂಟ್ ಮನ್ಪೆರ ಒಂಜಿ ನಿಮಿಷಲ ಬೊರ್ಚಿ ರಬಕ್ಕ ಬರೆದು ಕಡಪುಡು ಬರ್ ಎಂಕ್ಲ ಆತ ಕೆಸರ್ ಇತ್ತನ ಈ ಜಂಡ ಬರ್ಸ ಇತ್ತನ ಏತೆ ಬಂಗ ಇತ್ತನಲ ವಿಡಿಯೋ ಮಂತೊಂದು ಐನು ಬುಕ್ಕ ಯಾನ್ ಬತ್ತದು ಎಡಿಟ್ ಮಂತದು ಐನ್ ಅಪ್ಲೋಡ್ ಮಂತದು 11 ಗಂಟೆ ಒರೊರ 16 ಗಂಟೆ ಎಲ್ಲ ಹಾಪುಂಡು ಜರ್ಪುನಾಗ ಈರ್ಲ ಒಂಜಿ ವಿಡಿಯೋ ಮಂತ್ ಪಾಡ್ಲೆ ಸುರುಕು ಅಪಗ ಗೊತ್ತಾಪುಂಡು ಈರೆಗ್ಲ ದಾಲ ಕೇರಿ ಹಾಕದ ಜಾತ ಕೈಕ್ ಸರಿಯಾದ ಉಂಡತ ಈರ್ಲವರ ವಿಡಿಯೋ ಮಂತ್ ಪಾಡ್ಲೆ ಬೇಲೆ ಮಾತ್ರ ಮನ್ಪುನತ್ ಕೂಡ ಐನ ಡೇಟ್ ಇಂಟರ್ನ್ಯಾಷನಲ್ ಲೆವೆಲ್ ಪಾತಿರ್ದಾರು ಸುರುಕು ಈರ್ನ ಲೋಕಲ್
ಕಾಲ್ಡ್ ಅಂತೆ ಪುದಾರ್ ಮಂತೋಲ್ನೆ ಸರಿತ ಪುದಾರ್ ಉಂಡೈರೆಗ್ ಇಜ್ಜನದಂಡ ಡಿಪಿಲ ಇಜ್ಜಂದೆ ಫೇಸ್ಬುಕ್ ಅಕೌಂಟುನು ಯೂಸ್ ಮಂತೊಂದುಲ್ಲಾರು ಏನಾನು ಇಂಟರ್ನ್ಯಾಷನಲ್ ಲೆವೆಲ್ಡ್ ಏರ್ಲ ಗುರ್ತ ಪತ್ತೊಡ್ದು ಇಜ್ಜಿ ಎಂಕ್ ಮೂಲಿತ್ತೆ ಲೋಕಲ್ಡ್ ಎತಾ ಜನ ಸಪೋರ್ಟ್ ಕೊರೊಂದುಲ್ಲೇರು ಅಕ್ಲಿ ಯಾವು ಎಂಕ್ಲೇನು ಇಡೀ ಟೀಮುದಾಗ್ಲೇನು ಒಂಜೊಂಜಿ ಪ್ಲೇಸ್ಡ್ ಗುರ್ತ ಪತ್ತದು ಪಾತೇರ್ಬೇರು ಎಂಕ್ಲೆಗ್ ಅವು ಯಾವು ಬುಕ ದಾಲ ಮನ್ಪೇರ ಆಪುಜಿ ನಂಜಿದ ನಾಯಿಲು ಅಂಚನೆ ಇಪ್ಪುವ ಏರೆಗ್ಲ ಪಾತೇರ್ದು ಸುಖೈಜಿ ಅವಲ್ಲೇ ಇಪ್ಪಾಡು ಅಂಚನೆ ಮಧ್ಯಾಹ್ನದ ಬುಕ ವಚನನ್ನೇ ಮಡ್ ಬ್ಲಾಕ್ ಪೂರ ಕರಾನ್ಗೆ ಕೊಂಡದತ್ತದ ಕೊರೊಂದಿತ್ತೇರು ಅಂಚ ಆಯೆ ಬಾಕಿತ್ತನ ಗೋಡೆನ್ ಪೂರ ಬ್ಲಾಕ್ ಕಟ್ಟದು ಅಲ್ಲ ಇನ್ನು ಫಿನಿಶ್ ಮಲ್ತೊಂದಿತ್ತೆ ಅಂಚನೆ ಚಂದು ಅನ್ನೆ ಬ್ಲಾಕ್ ಪೂರ ಪತ್ತೊಂದತ್ತದು ಎಂಕ್ ಕೊರೊಂದಿತ್ತೇರು ಅಂಚನೆ ಯಾನ್ ಧನುಷ್ ಬಾಕಿ ಮಂತಿತ್ತನ ಗೋಡೆನ್ ಕಟ್ಟ್ಯಾರಾಗ ಶುರು ಮಂತೆ ಅಂಚ ಎಂಕ್ಲ ಅವು ಬೇಲೆ ಮಂತೊಂದಿಪ್ಪುನಾಗ ಧನುಷ್ ಒಂತೆ ಯಾನ್ ಕಟ್ಟನ ಪುಡೆಟ್ಲ ಅಂಚನೆ ಕರಾನ್ ಕಟ್ಟನ ಪುಡೆಟ್ಲ ತುಂಡು ಪೂರ ಪಾಡ್ಯಾರ ಇತ್ತಂಡು ಅಂಚ ಆಡೆ ಬೋಡಪ್ಪನ ಕಡ್ಡಿ ಪೂರ ದೆತ್ತದು ಆ ಮೆಜರ್ಮೆಂಟ್ಗೆ ತುಂಡು ಪೂರ ಮಂತದು ಐನು ಪಾರ್ದು ಆ ಗೋಡೆಲೆನ ಪೂರ ಫಿನಿಶ್ ಮಂತೊಂದಿತ್ತೆ ಅಂಚ ಆಯ ಐನು ಫಿನಿಶ್ ಮಂತೊಂದು ಬಣ್ಣಗ ಯಾನ್ ಎನ್ನ ಪುಡೆತ್ತ ಗೋಡೆಲ್ನ ಫಿನಿಶ್ ಮಂತೊಂದು ಬತ್ತೆ ಐಡ್ದ ಬೊಕ ಚಂದು ಅನ್ನೆಲ ಧನುಷ್ಲ ಬ್ಲಾಕ್ ಪೂರ ಪತ್ತೊಂದತ್ತದು ಕೊರಿಯರ್ ಯಾನ್ ಪಿರಾವ್ ಸೈಡ್ ದ ಗೋಡೆನ್ ಕಟ್ನೋ ಪಂಡದು ಅಲ್ಲೊಂತೆ ದಾರಂದಾಗಂದು ಗ್ಯಾಪ್ ಬುಡ್ದಿತ್ತ ಅಂಚ ಅವು ಬುಡ್ಚಿಂದ್ ಒಂಡೇರು ಬೇತೆ ದಿಕ್ಕಡ್ ಕೊರ್ಪುನ ಪಂಡದು ಅಂಚ ಐತ ಅಡಿ ಲೆವೆಲ್ನ ಬ್ಲಾಕ್ನ ಕಟ್ಟದಾನಾಗ ಕರನ್ ನಾಕ್ಲ ಅಲ್ಲು ಬೇಲೆ ಮುಗಿಂಡು ಅಂಚ ಆಯಲ ಎಂಕ್ಲೊಟ್ಟಿಗೆ ಬ್ಲಾಕ್ ಕಟ್ಟಿಯರಾಗ ಬತ್ತದು ಸೇರೊಂಡೆ ಅಂಚ ವಚನನ್ನೇ ಚಂದು ಅನ್ನೆ ಕರನ್ ಮುಜ್ಜನ ಎಂಕ್ಲೆಗ್ ಬ್ಲಾಕ್ ಪುರಕೊಂಡು ದತ್ತದ ಕೊರೊಂದಿತ್ತೇರು ಅಂಚ ಧನುಷ್ ಒಂಜಿ ಪುಡಿಯರ್ದು ಕಟ್ಟೊಂದು ಹತ್ತಲೆಕನೆ ಯಾನ್ ಒಂಜಿ ಪುಡಿಯರ್ದು ಕಟ್ಟೊಂದು ಬತ್ತೆ ಬ್ಲಾಕ್ಗ್ ಏತ್ ರೇಟ್ ಸುಮಾರು ಜನ ಕೇಂದಿತ್ತೇರು ಬ್ಲಾಕ್ಗ್ ಎನ್ಮ ಇಂಚಿದೆಗ್ 38 ರೂಪಾಯಿಗೆ ಅವ್ವೆ ಅಲ್ಲೇ ಫ್ಯಾಕ್ಟ್ರಿ ಡಾಂಡ ಬೊಕ್ಕ ಸೈಟ್ಗ್ ಎಕ್ಸ್ಟ್ರಾ ಟ್ರಾನ್ಸ್ಪೋರ್ಟ್ ಚಾರ್ಜ್ ಪುರ ಬೇಡ್ದು ಏತಾಪುನೊಂದು ಗೊತ್ತುಜಿ 6 ಇಂಚಿದ ಬ್ಲಾಕ್ ಬೊಕ್ಕ ಎನ್ಮ ಇಂಚಿದ ಬ್ಲಾಕ್ ರಡ್ ಸೈಜ್ ಇಪ್ಪುಂಡಿಗೆ ಕರೆಕ್ಟ್ ಡೀಟೇಲ್ಸ್ ಬೋರ್ಡ್ ನಂಡ ಏರ್ ಮಾತ ಬೋರ್ಡ್ ಜಾಸ್ತಿ ಕಾಮೆಂಟ್ ಮಂತಾರ್ನ ಯಾನ್ ಫ್ಯಾಕ್ಟ್ರಿನ ಕಾಂಟ್ಯಾಕ್ಟ್ ಮಂತದು ಕರೆಕ್ಟ್ ನಿಗ್ಲೆಗ್ ಡೀಟೇಲ್ಸ್ ಕೊರ್ಪೆ ಬೋಡಂಡ ಅಂಚನೆ ಮಾತಿರ್ಲ ಪಿರಾವ್ ಸೈಡ್ ದ ಗೋಡೆಗೆ ಬ್ಲಾಕ್ ಕಟ್ಟ್ಯಾರ ಸೇರೋನ್ ನೆಡ್ದಾರ ಚೂರು ಬೇಗ ಬೇಲೆ ಅಂಡ್ ಅಂಚ ಇವು ಆ ಕರಗ್ ಬೇಲೆ ಮುಗಿತದು ಎಂಕಲ್ನ ಇನಿತ್ತ ಈತ್ ಬೇಲೆನ್ ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗ್ ಪೋಯ.